ನಮಸ್ಕಾರ ಡಿಜಿಟಲ್ ಡ್ಯಾನಿಯಲ್ ಎಂಚ ಉಲ್ಲರ್? ತಪ್ಪು ಭಾಷೆ, ತಪ್ಪು ಭಾಷೆ. ತುಳು ಭಾಷೆಗಾಗಿ ಬಟನ್ ಒಂದನ್ನ ಒತ್ತಿ. ಇಂಗ್ಲಿಷ್ ಭಾಷೆಗಾಗಿ ಬಟನ್ ಮೂರನ್ನ ಒತ್ತಿ. ಮಲಯಾಳಂ ಭಾಷೆಗಾಗಿ ಬಟನ್ ನಾಲ್ಕನ್ನ ಒತ್ತಿ. ಮರಾಠಿ ಭಾಷೆಗಾಗಿ ಬಟನ್ ಐದನ್ನ ಒತ್ತಿ. ಭಾಷೆ ಇಲ್ಲದಕ್ಕೆ ಆರನ್ನ ಒತ್ತಿ. ಇಂಕ್ ತುಳು ಭಾಷೆ ಅವು. ಇಡಿಯಟ್ಸ್, ಅವು shirt the button, remote button ಐನ್ ಒತ್ತು. ಓ, okay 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 okay, sorry. ಒಂದು ತುಳು, ಎರಡು. Bloody full, rascal. ಹೇ, ನೀ ಪಟ್ಟಿಯಾಣೋ? ನನ್ನಿ ಕಟ್ಟವನೇ. ಹೇ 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 ಹೇ. ಸಾರಿ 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 ಸಾರಿ. ಸಾಮಾನಾಯಿರ, ಬೀಚಾಗಿರ ತುಕ. ಸಾರಿ ಸಾರಿ, ನಾನು ಆಜಿ ಆಜಿ ಒತ್ತೀನಿ, ಆಜಿ ಒತ್ತೀನಿ. ತುಳು ಭಾಷೆ, ತುಳು ಭಾಷೆನ ಆಯ್ಕೆ ಮಲ್ತಾ. ತುಳು ಭಾಷೆಗೆ ಎನ್ನ ಸ್ವಾಗತ. Thank you, thank you. Sorry, ಒಂಜಿ ಎಲ್ಲಿ ಆ ಪ್ರಮಾದ ಆದ್ ಪೋಂಡು ಎನ್ನ ಕೈಟ್. ಓಕೆ, ಒಂದು ಇತ್ತೆ ನಮ್ಮ ಸುರು ಮಲ್ಪೊಲಿ ತುಳು ಭಾಷೆಡ್ ಪಾತಿರೊಲೆತೆ. ಮಾಲ್ಪೋ ಮಾಲ್ಪೋ. ನಮಸ್ಕಾರ, ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಎನ್ನಲ ಅವೆ ಅವೆ. ಎಂಚ ಉಲ್ಲರ್ ಡಿಜಿಟಲ್ ಡ್ಯಾನಿಯಲ್? ಅಂಚ ಉಲ್ಲರ್ ಪಂಡ್ ಅಂಡ ಕೇನರೆ ಬಲ್ಲಿ ದಯಪಂಡ ಅರವಿಂದ್ ಬೋಲಾರ್ ಎನ್ನ ಉಲಾಯ್ಡ್ ಒಂಜಿ ಸೆನ್ಸರ್ ದೀತ್ ಪೋತೇರ್. ಅಂಚಾತ್ ಎನ್ ಪ್ರೋಗ್ರಾಮ್ ಮಲ್ತ ಒಂದು ಅರವಿಂದ್ ಬೋಲಾರ್ ಎಂಚ ಉಲ್ಲೇರ್ಂದು ಆ ಬೋರ್ ಮಂಡೆಡ ಪೂದ್ ಅಯ್ಯೆ ಕೇನ್ ಅಪಗಾರ್ ಪನ್ಪೇರ್. ಓಕೆ. ಒಂಜಿ ಲ್ಯಾಂಗ್ವೇಜ್ ಒಂಜಿ ಚೇಂಜ್ ಮಲ್ತ ತೂಪೆ. ಓಕೆ, ಇತ್ತೆ ಮಲಯಾಳಂ. നീ മലയാളി എന്താന്ന് ചോദിക്കാനുണ്ടായി ചോദിച്ചോളൂ. ഞാൻ മലയാളി സംസാരിക്കും. പറയൂ, എന്താ വേണുള്ളത്? ആ. എന്താ പറയൂ. ಪಂಡ? മലയാളല്ലേ? ಅತ್ತೆ, ಎಂಕ್ ವಾಸೆ ಬರ್ಪುಜಿ. ಯಾನ್ ನೀರು ಪಾತೆರ್ನ ತೂಪಿನಿ. അല്ല, മലയാളിയിൽ നീ അല്ലേ വട്ടൻ ഇതാക്കിയത്, ഞെക്കിയത്? വട്ടൻ? വട്ടൻ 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 ഞെക്കിയതാ. ബട്ടൺ, ആ. ആ, പാട്ടനല്ലടോ പട്ടി, അങ്ങനല്ല. ആ. Button button. Okay. റിമോട്ടിന്റെ ആ, ബട്ടൺ ബട്ടൺ, ആ. അത് ഞെക്കിയാല് ഞെക്കിയാണ്ടാ? മലയാളി ഞാൻ സംസാരിക്കുന്നു. ആ. അപ്പൊ നിനക്ക് എന്താ വേണമെന്ന് എന്റെ ചോദിച്ചാലും മതി, പറയും ഞാൻ. നീ ആരാ, വേറെ എന്തോ? ನೀನ್ ಅರ್ಥ ಆಪುಜಿ ಮಾರ್ರೆ, ಒಂದು ಇಂಚಿನ ಒಂಜಿ ಮಿನಿಟ್. ഇതാ, ഇവൻ എന്താ മനുഷ്യനാണ്? മലയാളി സംസാരിക്കാൻ വേണ്ടിട്ട് ബാത്ത് ഞെക്കിപ്പോയി. ನೆಟ್ ಏನ್ ഇപ്പൊ മലയാളി ഓന് സംസാരിക്കുന്നില്ല. ഞാനപ്പ ആരോടാ സംസാരിക്കുന്നു? ಅಯ್ಯೋ, ಎಂಕ್ ಒಂದು ಏನಾಡ್ದು ಆವ ಮಾರ್ರೆ, ರಡ್ಡು ಮೂರು ಸರ್ತಿ ಕೆಟ್ಟಿ ನೆಟ್. ಹಿಂದಿಗೆ ಚೆಕ್ ಮಲ್ಪುಗ. ಅಯ್ಯೋ ಅಯ್ಯೋ, ಹಿಂಗ್ ಒಂದು ಭಾಷೆ ಬರ್ ಆ. हाँ, तुम हिंदी से बात करो. हाँ, हिंदी से बात करेगा. बात करेगा ना? हाँ। हाँ, तुझे क्या, मुझे मुझसे क्या पूछना है? हाँ। पूछो, मैंने तुमसे आगे बताओ। पूछे, तुम्हारा शादी हो गया? मेरा शादी, हम लोगों को डिजिटल को शादी नहीं है। हाँ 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 मन का आशा है और पकड़ने का कोई मिलता नहीं ये है। पकड़ेगा तो वो मर जाएगी। ओ हो हो, ऐसा है। तो अभी इधर कैसा लग रहा है आपको? अब इंडिया में अच्छा लग रहा है। हमारा जापान में हमारा पार्ट्स अलग अलग रहता है। यहाँ आने के टाइम सब फिक्स कर देता है। अभी इंग्लिश ಬರ್ಪುಂಡು ban. No, every anything of like is the parts, the digital, the robot. My name, my name is Robert Daniel. Oh. My name. Yes. My mother no, father no, brother no, brother no, sister no, wife no, wife no, pipe no. ಇರ್ಡ English ಮಾತಾಡ ಎನ್ನ ಇಂಗ್ಲೀಷ್ಲ ಮದತ್ ಪೋ ಎಂಕ್. ಅಯ್ಯೋ, ನಮ್ಮ ಪಿರ ತುಳುಕೆ ಬರ್ಪಾಪ. ತುಳು ತುಳು ಬಟನ್. ಇತ್ತೆ ತುಳು ಪಾತೆರ್ನ ತುಳು ಟೆಂಚಿನ ನಿನ್ನ ಕ್ವಶನ್ ಉಂಟು, I can answer. Arvind Bolar ಇರೇನು ತೂದು ಅರೆಕ್ ಎಂಚ feeling and? R first first ಎನ್ನಾಡೆ ಬಣ್ಣಗ ಅರೆಗ್ಲ ಒಂಜಿ ನರ್ವಾಸ್ ಇತ್ತನ್. ಏನಂತ ತೂನಗ ಟಚ್ ಮಲ್ಪರೆ ಪೋಡಿ ಒಂದಿತ್ತೇರು. ಐಡ್ದು ಬಕ್ಕ ಅವ್ರು ಏನನ್ ತೂವೊಂದೇ ಇತ್ತೇರು. ಬೇತಾಕಲ್ ಪೋನಾಗ ಏನ ಬಟನ್ ಒತ್ತು ಪೋತೇರು, ಅವು ಗರೆ ಗೊತ್ತು ಜಾನ್ ಯಾನ್ ರಪ್ಪ ಕೆಪ್ಪಿಗೆ ಹಾಕಿ ಆರ್ ತೆಲ್ತೇರು. ಪಂಡಾರೆಗ್ ಏನ್ರ ಬಾರಿ ಖುಷಿ ಇತ್ತು. ಎಂಕವು ಹಾಕದೆ ಬೋತೀನಿ ಗೊತ್ತು ಜಾನ್ ಬಕಾರ್ನ ಮಂಡೆಗೆ ಒಂಜಿ ಕುಟ್ಟಿ ಬಾಡಿ ಬಕಾರ್ ತೆಲ್ತೇರು. ಬೊಕ್ಕ ಮಾತ್ರ ಜನ ಒಂತೆ ಬೆಚ್ಚದೆ. ಅವು ಪೂರ ಜನ ಗೊತ್ತು. ಒಂಚ ಪೆದಂ ಮನುಷ್ಯ. ಕರೆಕ್ಟ್. ರಪ್ಪ ಬೆಚ್ಚ ಆಪುಂಡು. ಬೊಕ ಏನಾತಿಗೆ ಸೈಲೆಂಟ್ ಆಪಿ. ಕರೆಕ್ಟ್. ಬೊಕ ಕೊರ್ನ ಕೆಲಸ ಮಾತ ಕರೆಕ್ಟ್ ಮಲ್ತು ಪೋಪ. ಅವು ಮಾತ್ರ ಪಕ್ಕಡೆ. ಎನ್ನ ಪೇಮೆಂಟ್ ಮಾತ ಕ್ಲೀನ್ ಮಲ್ತದೆ. ಅಂಚ ಅದೆಂಕಾಯನ ಮಿತ್ ಭರವಸೆ ಉಂಡು. ಇಂಚದ ಮನುಷ್ಯ ಎಡ್ಡೆ ಅಂಡ ಒಂತೆ ಕುರ್ರೆಪಟ್ಟು ಕುರೆಪಟ್ಟತ್ ಏನ ಇಡೀ ಬತ್ತಿ ಬಕ್ಕ ಏನು full complete wash ಮಲ್ತೆ. ಇತ್ತ ಕುರೆ ಇಜ್ಜೆ ಇತ್ತ ಕುರೆ ಕಮ್ಮಿ ಆತ ನಿನ್ನೆಟ್ಟು ಕುರೆ ಕಂಡ ಬಟ್ಟೆ ಉಂಡು ಐನ್ ವಾಶ್ ಮಲ್ಪ ಶುರು. ನನದ ಭವಿಷ್ಯ ಕೇಂದ್ರ ಇತ್ತಂಡ ಬಟನ್ ರೆಡ್ಡಿ ನೋತು. ಎಂಕ್ ಪಿರೌದ ಚರಿತ್ರೆ ಗೊತ್ತಾದದಾದ ಅವಳು ಎಂಕೆ ನೆನಪಿಜ್ಜಿ ಎಂಕ್ ಬುಡ್ಚವು ಎಂಕ್ ದುಂಬ ಎಂಚಿನ ಆಪುಂಡು ಭವಿಷ್ಯದ ಕೇನ್ಗ. ಬಾ ಈ ಸಾಧಾರಣದ ಆತ ಈ ನಿಜವಾದ ನಿಕ್ ಎಡ್ಡೆ ದುಡ್ಡು ಆತನು ದುಡ್ಡಾದ ನಿಕ್ ಕೊಂಚ ಮರಳು ಸ್ಟಾರ್ಟ್ ಆತನು ಎಂಡ ದುಡ್ಡು ಉಂಡು ಪನ್ಪಿನ ಅಹಂಕಾರ ನಿನ್ನ ತರೆ ಕಾಡಾಡ್ದನು. ಇತ್ತೆ ಪೊಣ್ಣುಲೇನು ಕುಲ್ಲಾದ ಚೇನಾಲ್ಡ್ ಕಂಡ ಬಟ್ಟೆ ಮರಳು ಕಟ್ಟು ಪೊಣ್ಣುಲು ಏಸ ಬಾಡ್ದಿನ ಪೊಣ್ಣುಲ್ಲ ನಿಕ್ಕ ಆಪುಂಡು ಆನು ಪೊಣ್ಣು ಏಸ ಬಾಡ್ನಲ್ಲ ಅಕ್ಕಲೊಟ್ಟಿಗೆ ಮರಳು ಕಟ್ಟುವ ಈಚಿಂದಾಂಡ ಈ ಊರುಡಿಕ ನಾಚಿ ಕಟ್ಟದು ಬೊರ್ಚಾಂದಿನ ಅದು ಪೋಪೈ ಸ್ವಲ್ಪ ಮಾತ ಏ ಅಂಚತ್ತೆ ನಿನ್ನ ಭವಿಷ್ಯ ಆಂಡ್ ಎಂಡ ಅವನ್ ಬತ್ತನ್ ನಿನ್ನ ಲೈಫ್ ಉಡಿ ಫ್ಯಾಮಿಲಿ ದಕ್ಲಿನ್ ಖಂಡಿತ ತೂಪು ಜೈ ನಿನ್ನ ಭವಿಷ್ಯ ಹಾಳಾದ್ ಹೋಯ್ತೀನಿ ಖಂಡಿತ. ನನ್ನ ಇಂಚ ಅನ್ಕೇಂಡ ನಿಕ್ ಸಾದಿದ ತಿಕ್ಕಿನ ಅಲ್ಪ ಮಾತೆಲ್ಲ ಹಾಕುನ ಚಾನ್ಸ್ ಉಂಡು ಅಂಚ. ಬಚಾವ್ ಮಾರ್ರೆ, ಮರ್ಯಾದೆಗೆ ಐದುವರೆ ಮಾರ ಎನ್ನ. ಹಾ ಒಂದು ಭವಿಷ್ಯ ನನದ ನಿನ್ನ ಭವಿಷ್ಯ ಎಡ್ಡೆ ಉಂಡು ನಿನ್ನ ಚಾನಲ್ ಡತ್ ಈ ಪೋಯಿನಲ್ಪ ಬತ್ತಿನಲ್ಪ ನಿನ್ನ ಲೈಫ್ ಏತೋ ಎತ್ತರ ಪೋಪು. ಈ ಬೋಳಾರ್ ಮಾತ್ರ ಆರೆಗ್ ಬೋಡಿತಿನಂಚೆನೇ ಪ್ರೋಗ್ರಾಮ್ ಅಲ್ದಿರ್ ಇರ್ನ ಬಾಡಿನ ಅನ್ ಕರೆಕ್ಟ್ ಆರು ಇಂಚ ಉಲ್ಲೇರ ಅಂಚನೆ ಇರುಲ್ಲರ್. ಅವ ಅಕ್ಕಲ ಅಂಚನೆ ಕೊರ್ಪೇರು ಹ್ಮ್ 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 ಕಾಸು ಕೊರ್ನ ಅಂಚನೆ ಮಲ್ತು ಕೊಡ್ಪೇರು ಹ್ಮ್ ನಿನ್ನೆಕಲ ಅಂಚನೆ ಮಲ್ಪ. ಇತ್ತೆ ಈರ್ ಪಿರಾ ಪಿದೈ ನಮ್ಮ ರೋಡ್ ಉಡುಪುರ ನಡತೊಂದು ಪೋನಾಗ ಬ್ಯಾಂಕ್ದ ಬೆಲೆಗೆ ಮಾರ್ಕೆಟ್ಗೆ ಪುರ ಪೋನಾಗ ಈರ್ ಜನಕುಲು ಯಾರ್ಲ ತೂದು ತೆಲ್ಪುಜರ? ಜನಕ್ಕುಲ್ ಮಾತ ಪುಣ್ಣುಲ್ ಮಾತ ಏನಂತೂದು ತೆಲಿಪುಣ್. ಹೌದೇ? ಕೆಲವರು ಅಕಲ್ನ ಕೈತ ಹ್ಯಾಂಡ್ ಬ್ಯಾಗ್ ಮಾತ ಇಂಚ ಮೋನಿ ಅಡ್ಡ ಪತ್ತೊಂದು ಪೋಪುನ್. ಕೋ. ಅಕ್ಲೆಗ್ ಡೌಟ್ ರೋಬೋಟ್ ಚಡ್ಡಿ ಪಾಡ್ದಿಜ್ಜಿ ನೆಕ್ ಓಡಿ ಚಡ್ಡಿ ಪಾಡ್ನು ನೆಟ್ ದಾದ ಉಂಡುಂಡು ನೆಕ್ ಚಡ್ಡಿ ಪಾಡ್ನು ಅಂಚ ಐಕ್ I ಮುರಾನಿ ಬೊಕ್ಕ ಬೋಲಾರ್ ದಾದ ಮತ್ತೆ ಬೋಲಾರ್ ಗೊತ್ತಾನ್ ಇನ್ನು ಪೊಣ್ಣುಲು ರೋಬೋಟ್ ಚಡ್ಡಿ ಪಾಡ್ದಿಜ್ಜಿ ಐಕ್ ತೆಲಿಪೋನಿ ಮುರಾನಿ ಬೈರಾಸ್ ಅಡ್ಡ ಕೊಡ್ತೇವೆ. ಅಡ್ಡ ಪರತ್ ಚಡ್ಡಿ ಇತ್ತುಜ? ಪಾರ ತೀತ್ ನೈಟ್ ಕಂಡ ಬಟ್ಟೆ ಹೊಟ್ಟೆ ಉಂಡು ಐಕೆ ಅನ್ ಚಡ್ಡಿ ದೇತ ಒಂಜಿ ಬೈರಾಸ್ ಕೊರಿ. ಓಹೋ. ಬೈರಾಸನ ಅಡ್ಡ ಕಟ್ಟದಿತ್ತ ಬ್ಯಾಂಕ್ ಮಾರ್ಕೆಟ್ ಪೋನ. ವಾವ್, ಲಕ್ಕಿಲಿ ಬೈರಸ್ ಹೊಟ್ಟೆ ಇತ್ತಿಜಿ. ఉంచ. ಬೈರಸ್ ಹೊಟ್ಟೆ ಇತ್ತಿಜಿ. ಬೈರಾಸ್ ನನ್ನ ಹೊಟ್ಟೆ ಆವಡಾತಿ. ಈ ಡಿಜಿಟಲ್ ಡೇನಿಯಲ್ನ ಜಾತಿ ಧರ್ಮ ಐತ ಬಗ್ಗೆ ದಾಲ ಏನ್ಕೇನುಲ್ಯಾ? ನಿಕ್ಲೆ ಭಾರತದಕ್ಲೆ ಜಾತಿ ಧರ್ಮ ಬುಡ್ನ ಬೇತೆ ದಾಲೈಜ ಎಂಕ್ ಜಾತಿ ಧರ್ಮ ದಾಲೈಜಿ ನಿಕ್ಲ ಮುಲ್ಪ ಅಂಚೆನೆ ಮಾತೇಕ್ಲ ಜಾತಿ ಧರ್ಮ ಆ ಒಂಜಿ ಕೆಲಸ ಆವಡುಂದಾಂಡ ಜಾತಿ ಧರ್ಮ ಒಂಜಿ ಜೋಕ್ಲಿನ ಶಾಲೆಗೆ ಸೇರ್ಪಾವಡುಂದಾಂಡ ಜಾತಿ ಧರ್ಮ ನಿಕ್ಲೆಗ್ ಒಂಜಿ ರೇಷನ್ ಕಾರ್ಡ್ ಆವಡುಂದಾಂಡ ನಿಕ್ಲೆ ಜಾತಿ ಧರ್ಮ ಬೋಡು ನಿಕ್ಲೆಗ್ ಒಂಜಿ ಪುಣ ಪೊತ್ತ ಆವಡುಂದಾಂಡ ನಿಕ್ಲೆ ಜಾತಿ ಧರ್ಮ ಬೋಡು ನಿಕ್ಲೆ ಜಾತಿ ಧರ್ಮದ ಪಿರ ಪೋದೆ ನಿಕ್ಲೆ ಉದ್ದಾರ ಪೂಜಾರ್ ಪಂಡದ್ ಮದರ್ ಬೋರ್ಡ್ ಪನ್ಪೊಡು IT ಏನನ್ ಫಿಟ್ ಮಲ್ತೀನಿ ಡ್ಯಾನಿಲ್ ಡ್ಯಾನಿಲ್ ಪಂಡ ಕ್ರಿಶ್ಚಿಯನ್ ನೆನೊಚ್ಚಿ ಇಂಕ್ ವಾ ಜಾತಿ ಇಜ್ಜಿ ವಾ ಧರ್ಮ ಇಜ್ಜಿ ಏನನ್ ಫಿಟ್ ಮಲ್ತೀನಿ ಐಕ್ ಐಕ್ ಏನನ್ ರೋಬೋಟ್ ಪಂಡದ್ ಲೆಪ್ಪೇರು. ಆಂಡ ಈರ್ ಈತ್ ಹೆಲ್ದಿ ಆದ್ ಈತ್ ಹುಷಾರಾದ್ ಈತ್ ಪೂರ ಫಿಟ್ ಉಲ್ಲರ್ ಈರ್ ನಾವು ಫುಡ್ ಪೂರ ಇಂಚ? ನಾನು ಕಾಂಡೆ ಹಾಕದ್ ಬೆಣ್ಣೆ ಬಟ್ಟಾಡ್ ತಿನ್ಪ ಏ ಹೇ ನಿಕ್ ತಿನ್ಪುನನೇ ಆಂಡ ಆ ಜನ ಅರವಿಂದ್ ಬೋಲಾರ್ ಪಂತನ್ I ತಿನ್ಪುನ ಮಲ್ಲ ಅರ್ಬುದಾಯೆ ಟಾಯ್ಲೆಟ್ ಇಂದು ಟಾಯ್ಲೆಟ್ ಎಂಜನ ಪುದರ್? Walter. Walter Walter ನಿಕ್ ಐಕ್ ಆರ್ ಏನಾಡ ಗೋಲಿ ಬಜೆ ಕೊಡ್ತೀರ್ ಪಿದಾಯ್ ದೀತೆ ನಿಕ್ಲ ಜನಟ ಕೊಡ್ತು ಬೈತಾರೆ. ಆ ಜನ ಈ ನೆಕ್ಲ ಒಂಜಿ ಟ್ರೈನಿಂಗ್ ಮಲ್ತದ ಕಡಪುಡ್ದು ಮಾರ್ಯಾರೆ. ಒಂದು ಚಾರ್ಜ್ ಆಂಡ ವರ್ಕ್ ಇಚ್ಚಿಂದಾಂಡ ಇಚ್ಚಿ. ಓಹೋ ಹೋ ಹೋ. ನಿಕ್ಲ್ ಫುಡ್ ಚಾರ್ಜ್ ಮಲ್ಪೋರತ ನಿಕ್ ಫುಡ್ ಆತ್ Nick battery charge. Electric. Electrical ಈ ಏನನ್ನು ಮುಟ್ಟುಂಡಲ್ಲ ಕಂಪ್ಲೀಟ್ ಮುಟ್ಟಿಯ ಸೈಪ ಅಂಜುಬೋ ಅಪ್ಪೆ ಅಮ್ಮೆ ಏತ್ ಕಷ್ಟೋಡ್ ಇತ್ತನಲ್ಲ ಜೋಕ್ಲಿ ವಿದ್ಯಾ ಬುದ್ಧಿನ ಕೊಡ್ತೇವೆ ತೆಗೆದುಕೊಂಡ ಎಲ್ಲ ಎಂಕ್ಲ ಲೆಕ್ಕ ಅನ್ಪಡಾಯರ ಬಲ್ಲಿ ಜೋಕುಲ್ ಜೋಕುಲು ಎಡ್ಡೆ ವಿದ್ಯೆ ಕಲ್ತದ ಮಲ್ಲ ಉದ್ಯೋಗಡು ಪೋಡು ಅವೇ ಅಕ್ಲಿಗೆ ಬೊಕ್ಕ ಶಾಪ ಅಂಡ್ ಅಪ್ಪೆ ಅಮ್ಮಗ ಅವೇ ಶಾಪ. ವಿದ್ಯೆ ಕೊರಿಯರ್ ಸಮ ಆಂಡ ವಿದ್ಯೆ ಕೊಡ್ದಾಯ್ ಬೊಕ್ಕ ಆ ಜೋಕುಲು ಅಕ್ಲೆಗ್ ಉದ್ಯೋಗ ತಿಕ್ಕಂಡು ಪಿದೈ ರಾಷ್ಟ್ರೋಡು ಮಾತ ಅಡೆ ಪೂರ ಪೋದು ಅಕ್ಲು ವರ್ಕ್ ಮಲ್ಪೇರು. ಅಪ್ಪೆ ಅಮ್ಮನ ಮರತ್ತ ಪುಡಿ ಅಪ್ಪೆ ಅಮ್ಮನ ಊರುಡು ತೂಯರ ಜನ ಇಜ್ಜಿ. ಲಾಸ್ಟ್ಗೆ ಎನಾಲೆ ಕಂತಿನ ರೋಬೋಟ್ನು ಅಲ್ಪಾಡ್ದು ಕಂತದಿಲ್ಲ ಅಲ್ಪಾಡುವೆ ತೂವೊಂಡ್ರಿ. ನನ ನನ ಆಶ್ರಮ ಮಾತ ಕಮ್ಮಿ ಆಪು ದೇಗಂದಿಕೇಂಡ ಏತ್ ಟೈಮ್ ನಡಪುಣಂದು ಪಣೀರ್ ಆಪುಜಿ. ಆಯ್ಕೈತೆ ರೋಬೋಟ್ ನಕ್ಲ ಹೆಚ್ಚು ಉತ್ಪಾದನೆ ಅಲ್ಪ ಜಾಸ್ತಿ ಆವೊಂದುಂಡು. ಎಂದ್ ಪಂಡ ರೋಬೋಟ್ ಪಿರ ಏಜಿದಕ್ಲ್ದಾಲ ನೆರ್ನಲ ಪಿರ ನೆರ್ಪುಜಿ. ಅವು ಐತ ವರ್ಕ್ ಮಾತ್ರ ಮಲ್ತೊಂದುಪ್ಪುಂಡು. ಅವೇ ಜೋಕುಳ್ಳ ಒವ್ವಾಂಡ ಅಪ್ಪೆಮ್ಮೆ ಕೇಂಡ ಇರೆಗ್ ದಾನೆ ಜೂವ ಒಯ್ಪುನಿ ಉಂತುಲೆ ಕನಪೆ ಒಂಜಿ ಮೆಡಿಕಲ್ ಪೋದು ಒಂದು ಟ್ಯಾಬ್ಲೆಟ್ಸ್ ಪತ್ತೊಂದು ಬಲ ಪಂಡ ಇತ್ತೆ ಇತ್ತೆನೆ ತಿಂದು ತೈಪಾರ ಇಂಚಿನ ಜೋಕುಲು ಮಾತ ಉಲ್ಲೆರ್. ಐಕ್ ರೋಬೋಟ್ ಐತ ವರ್ಕ್ ಮಲ್ಪುಂಡು ಪೋಪುಂಡು. ಅಂಚಾದ್ ನೆತ್ತ ಪ್ರೊಡಕ್ಷನ್ ಹೆಚ್ಚಾವೊಂದು ಪೋಪುಂಡು. ದಿನ ಪೋಯ್ಲೆಕ್ಕನೆ ನನ ನನ ರೋಬೋಟೇ ಪ್ರಾಯದಕ್ಲೆ ಗತಿ ಪನ್ಲೆಕ್ಕ ಆಪುಂಡು. ಒಂದು 100% ರೋಬೋಟ್ ನಿಕ್ಲೆ ಕಮ್ಮಿ ಆವೊಡುಂದಾಂಡ ನಿಕ್ಲು ಸುರೂಟು ಮಲ್ಪೊಡಾಯಿನ ಬೇಲೆ ಇಂಚಿನ ಅಂದ್ ಕೇಂಡ ನಿಕ್ಲ ಅಪ್ಪೆಮ್ಮೆ ಇತ್ತಿನ ಜಾಗಡ್ ನಿಕ್ಲ ಅಪ್ಪೆಮ್ಮ ನಿಕ್ಲ್ ತೂವೊನೊಡು. ಅತ್ತೆಂದಾಂಡ ನಿಕ್ಲ್ ಇತ್ತಿನ ಜಾಗಗ್ ನಿಕ್ಲ ಅಪ್ಪೆಮ್ಮನ್ಲೆ ತೊಂಪೊಡು. ಅಪಗ ಇಂಚಿನ ರೋಬೋಟ್ ಎಂಕ್ಲೆ ಲೆಕ್ಕ ಅಂತಿನಕ್ಲೆ ಕೆಲಸ ಉಪ್ಪುಜಿ. ನಿಕ್ಲ್ ಮಲ್ತನನೆ ಅಪ್ಪೆಮ್ಮನ ಚಾಕರಿ ಅವೇ ಪೊರ್ಲು. ಓಕೆ ಮಾತೇರೆಗ್ಲ ಅಪ್ಪೆ ಅಮ್ಮೆ ಸೃಷ್ಟಿ ಮಲ್ತಂಡ ಏನನ್ ಸೃಷ್ಟಿ ಮಲ್ತೀನಿ ಬೇತೆ ಅವು ಹೆಂಗೆ ಗೊತ್ತು ನನ್ನಪ್ಪ ನೋಡ ಏನನ್ನು ಮಾತಿರ್ಲ ರೋಬೋಟ್ ಪಂಡಲೆ ಪೋಯಿ ಏನು ಆತ. ಅಂಡ ಈರು ಈತ್ ಫಿಟ್ ಉಲ್ಲರತೆ ಈರ್ನ ಫುಡ್ ಹ್ಯಾಬಿಟ್ಸ್ ಪೂರ ಇಂಚ ಉಪ್ಪುಂಡು. ಫುಡ್ ಕಾಂಡೆಲ್ಲ ಹಾಕದ್ ಕಲ್ತಪ್ಪ ತಿನ್ಪೆ. ಏಯ್ ಎಂಕ್ಲೆ ಫುಡ್ ಇಜ್ಜು ಏನನ್ನು ಮುಟ್ಟುಂಡಲ್ಲ ಕಂಪ್ಲೀಟ್ ಮುಟ್ಟಿಯ ಸೈಪ ಅಂಚು ಪೋ. ಟ್ರೈ ಮಲ್ಪೋಡ. ಟ್ರೈ ಮಲ್ಪುವ ಬೊಕ್ಕ ಒಂದು ಪೂರ ದೆತ್ತಾಯ್ ಬೊಕ್ಕ ಟ್ರೈ ಟ್ರೈ ನನ್ನ ಕೈಗಾಡ್ ಬೊಕ್ಕ ಆ ಲೇನ್ ಪನ್ಪುನ ಟಿಂಗ್ ಟಾಂಗ್ ಬೈದನ್ ಬೊಕ್ಕ ಕಕ್ಕೆ ಪದೌದ ಮಲ್ಲ ಕಕ್ಕೆ ಬೈದನ್ ಬೊಕ್ಕ ನಮ್ಮ ಅರ್ನ back side wash ಮಲ್ಪೆ ಪೂರ. Wash massage? Massage ಅತ್ wash wash massage ಬೇತೆ ಅವು ಬಾಡಿ ಒಂದು ಬ್ಯಾಕ್ ಸೈಡ್ ಈರ್ಲ ಕನಪವರ್ ಅಂಚಿನಾನಿ ఒక ಬೆಚ್ಚ ಒಂದು. ಇನಿ ಇನಿ ಈ ಜನಕ್ಕೆ ಹೆಚ್ಚಿನ ದಿವರ ಇತ್ತು. ఒక ಮಾತ್ರ ಜನ ಒಂತೆ ಬೆಚ್ಚದೆ. ಅವು ಪೂರ ಜನ ಗೊತ್ತು. ಒಂಚೆ ಪೆದಂ ಮನುಷ್ಯ. ಕರೆಕ್ಟ್. ರಪ್ಪ ಬೆಚ್ಚ ಆಪುಂಡು ಬೊಕ ಆಯನಾತಿಗೆ ಸೈಲೆಂಟ್ ಆಪಿ. ಕರೆಕ್ಟ್. ಬೊಕ ಪೊರ್ನ ಕೆಲಸ ಪೊರ್ಲುಡು ಮಲ್ತು ಪೋಪಿ. ಅವು ಅವು ಪಕ್ಕಡೆ ನೀರು ಈ ಅಂಚತಿ ನನ ಖಂಡಿತವಾದ್ಲ ನಿನ್ನ ಲೈಫ್ ಅಯ್ಯೋ, by mistake ಒಂಜಿ ಒತ್ತಿನಿ ನಾನು. ಥಿಂಕ್ ಮಲ್ತನ ಮಾತ್ರ ಸರಿ ಆಪುಂಡು. ಈಚಿಂದಾಂಡ ಈ ಊರುಡಿಕ ನಾಚಿ ಕಟ್ಟದು ಬೊರ್ಚಾಂದಿನಾದು ಪೋಪೈ ಸ್ವಲ್ಪ ಮಾತ ಏ ಅಂಚತ್ತೆ ನಿನ್ನ ಭವಿಷ್ಯ ಆಂಡ್ ಹೆಂಡ ಅವನ್ ಬತ್ತನ್ ಈಚಿಂದಾಂಡ ನಿನ್ನ ಓಲ್ ಪುಂಚುವ. ಬಚಾವ್ ಮಾರ್ರೆ, ಮರ್ಯಾದೆಗೆ ಇದುವರೆ ಮಾರ್ರೆ ಅನ್ನ. ಹಾ ಒಂದು ಭವಿಷ್ಯ ನನದ ನಿನ್ನ ಭವಿಷ್ಯ ಎಡ್ಡೆ ಉಂಟು. ನಿನ್ನ ಚಾನಲ್ ಡತ್ ಈ ಪೋಯಿನಲ್ಪ ಬತ್ತಿನಲ್ಪ ನಿನ್ನ ಲೈಫ್ ಏತೋ ಎತ್ತರ ಪೋಪು ನೆನಪುದಿಲ್ಲ. ಹೊರಡು. ನಿಕ್ ಬಾರಿ ಆಶೆ ಉಂಡು ಡತ ನಿನ್ನ ಚಾನಲ್ ಒಂದು ಲೇಡಿ ರೋಬೋಟ್ ಪಾತಿರ್ಗ ಲೇಡಿ ರೋಬೋಟ್ಲ ಇಂಚಾನೆ ಬರ್ಪುನಿ ನಿಕ್ ವರ್ಕ್ ಮಲ್ಪೆರೆ ಓಲ ಆಪುಜಿ. ಓ ವರ್ಕ್ ಬಂಡది. ನಿನ್ಕ ಲೇಡಿ ವರ್ಕ್ ಇಲ್ಲಾಲು ದಾಲ ಮೇಲೆ ಪಾಯರ ಬೇಲೆ ಆಪುಜಿ. ಅದು ಪೆದಂ ಪಾತೆರ್ನ ನೀನಲ್ಲ ಬಿಡ್ಬುಜಿ ತಿರ್ತಾ. Be like Bola.